ಓಹೋ. ಸೊ ಗೈಸ್, ಉಲ್ಲ ಎಂಟರ್ ಆತ. ಸೊ ಗೈಸ್, ಇಂದೆ ಗೈಸ್, ಕೋಟೆ ಒಂಜಿ ಜೈಲು ಉಂಡು ತುಲಿ. ಇಂದೆ ನಮ್ಮನ ಒಂಜಿ ಪೀಸ್ ಮಿತ್ತೂರುಂಟು. ಆಕ್ರಮಣ ಮಲ್ಪಾವೆ ನಿಕ್ ನಟನೆ. I'll be closer. I'll be closer. So hello guys, welcome back to the new vlog. So good morning ಪನೊಂದು ಮಾತೆರೆಗ್ಲ. ಸೊ ಯಾನ್ ಬ್ಲೆಸ್ ಒಟ್ಟುಗುಲ್ಲೆ. ಸೊ ನಮ್ಮ ಇತ್ತೆ ಕಾಂಡೆ ಕಾಂಡೆ 7 ಗಂಟೆಗೆ ಪಿದಾಡ್ದ ಟ್ರೆಕ್ಕಿಂಗಿಗೆ. ಸೊ ದೂರ ಟ್ರೆಕ್ಕಿಂಗ್ ಲೆತ್ತೋಪೆ ಪಂತೀರಿ. ಸೊ ಕೋಡೆದ ಪಾರ್ಟ್ 1 ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪುಂದೆಂದು ವ್ಯಾನ್. ಸೊ ಇನಿ ನಮ್ಮನ ಲಾಗ್ ಟ್ರೆಕ್ಕಿಂಗ್. ಸೊ ಟ್ರೆಕ್ಕಿಂಗ್ ಅದು ಬೊಕ ಬ್ರೇಕ್ಫಾಸ್ಟ್ ಮಲ್ತ್ ಬೊಕ ನಮ್ಮ ಇಲ್ಲ ಪಿದಾಡ್ನು. ಬೊಕ ಆನ್ the way ಇದೆಲ್ಲ ಬೀಚ್ ಅಡಿ ಅಡಿ ಪೋಂಡ ನಿಕ್ಲೆಗ್ ಲಾಗರ್ ತೋಪಾವೆ, ಇಂದೇ ಲಾಗರ್ ತೋಪಾವ್ಯಾನೆ. ಸೊ ತೂಕದ ಮತ್ತೆ ಆಪುಂಡು. ಸದ್ಯ ಒಂಜಿ ಟ್ರೆಕ್ಕಿಂಗ್ ಒಂಜಿ ಪೋದು ವರ್ಕ ದಾದ ಅನ್ಪ ಬ್ಲೆಸ್ ಹೋಯ್ ಎಂಚ ಮಸ್ತ್ ನಡಪರಿಪ್ಪ. ಏನೇ ಗೊತ್ತು, ಒಂಜಿ ಗಂಟೆದ. ಒಂಜಿ ಗಂಟೆ ಟ್ರೆಕ್ಕಿಂಗ್ ಉಂತದ. ಹೌದು, ಒಂಜಿ ಗಂಟೆದ ಬಂತೇರು. ಎಂಚ ತಾದಿ ಎಂಚ ಉಂಟು ದಾಲ ಗೊತ್ತುಜ್ಜಿ. ನನ್ನ ಅಡ್ಡೆ ಪೋದು ತೂವೊಡು ಎಪ್ಪರ ಪತ್ತರ ಉಂಡದ ಕತೆ ಗೊತ್ತಿದೆ. ಅದಂದು ಸದ್ಯಕ್ಕೆ ಭಯಂಕರ ಚಳಿ ಉಂಡು. ಆಣದಲ್ಲಿ ಯಾರು ಒಂದೇನು ಪಾಡ ತಿರುಗಿದೆ ಒಟ್ಟು ಪಾಡ್ದಿತ್ತೆ ಇತ್ತೆ ಕೂಡ ಪಾಡೋಡು ಅಂಚಿನ ಚಳಿ ಉಂಡು. ಸೊ ತೂಕ ದಾದ ಪುಂಡು. ಆಂದಿನಿಗೆ ವಿಡಿಯೋ ಕಂಟಿನ್ಯೂ ಮಲ್ಪಾನೆ. ಸೊ ತೂಕ ಎದುರ್ಬೋದು. ಸೊ ಗೈಸ್, ಸದ್ಯಕ್ಕೆ ಟ್ರೆಕ್ಕಿಂಗ್ ಎಂಟ್ರೆನ್ಸ್ ಸ್ವಲ್ಪ ಬತ್ತ. ಸ್ಟೀವ್, ಎಂಚ ರೆಡಿ ಆತ? ಕಾಡ್ದಲ್ಲ ಇತ್ತು ಪೊಗ್ಗೊಂದಿಲ್ಲ. ಇದನ್ನ ಕಂಡದಂತ ಒಂದು ಒಂದಿತ್ತ ಒಂದು ಒಂದ ಟ್ರೆಕ್ಕಿಂಗ್ ಏನ ಪಿಲಿ ಉಂಡಿಗೆನ. ಪಿಲಿ ಯಾಯ್ ಮಲ್ಲ ಪಿಲಿ ಮಾರ್ರೆ. ಯಾನ್ ಚಟ್ಟ ಪಿಲಿ ಈ ನಾಯಿ ಪಿಲಿ. ಎಸ್ ಪಿ ಒಂಜಿ ಕುರ್ದಲ್ಲ. ಎಸ್ ಪಿ ಒಲ್ಲೆ. ಪುನರ್ಪುಳಿ. ಏ ಒಲ್ಲೆ, ಎಸ್ ಪಿ ಒಲ್ಲೆ ಪಿರಾಡ್ದು. ನಾಡಲ್ಲಿ ಸಗಾಸಿಂದ ಎಂಟ್ರೆನ್ಸ್ ಕಾಡದಲ್ಲಿ ಎಂಟ್ರೆನ್ಸ್. ಬತ್ತ. ಸುದ್ದೆ. ಸುದ್ದೆ. ಸೊ ಒಂಜಿ ಸುದೆ ಉಂಟು ಗೈಸ್, ಅಂಡ it ನೀರಿಜ್ಜಿ. ನೀರ್ ಸಾ ಉಂಡು. ಉಂಡಿಯಾ? ಉಂಡಿಯೆ. ಇತ್ತು ಒಂದು ಸಾ ಬರ್ಪುನ ನೀರ್ ಇಜ್ಜಿ. ಆ ತಾನಿ ಅಕುಲು ಪೋಯೆರಾ? ಲಾಗಿಲ್ಲ ಯಾನಿಟ್ಟಿರಿ. ಸೊ ಗೈಸ್, ಎಸ್ ಪಿ ಬರೋದಿಲ್ಲ. ಫೈನಲಿ ಪಾಸ್. ಪೋಯ್ ಜನಟ ಸಾಕಾಪನ ಲಕ್ಷಣ ಅದೆಲ್ಲ ತೋಜೊಂದಿಜ್ಜಿ. ಸದ್ಯಗಿತ್ತೆ ಫ್ರೆಶ್ ಇಲ್ಲ ಪೋನಿಲ್ಲ ನನ್ನ ತೋಡಿತ್ತೆ ಬೇಗಪ್ಪನ ದತ್ತ ಕರ್ಮ. ಇಂಚ ತೂರ ಮೊದಲು ಆಯ್ಕೊಂಡಪ್ಪ ಕಾಡ್ದ ತಾಜಿಲ ಆಯ್ಕೊಂಡು ಇಂಚ ತೂವರ ನಾನು ಲೈಫ್ ತೋಡ್ದ ಅದ ಕತೆ. ಸೊ ಗೈಸ್, ಟ್ರೆಕ್ಕಿಂಗ್ ಮತ್ತೆ ಕಂಪ್ಲೀಟ್ ಮಲ್ತು ಬೈತದ್ದು ಪಿದಾಡಿ ನಮ್ಮ ಬ್ರೇಕ್ಫಾಸ್ಟ್ ಒಂದು ಮಲ್ತು. ಸೊ ಟ್ರೆಕ್ಕಿಂಗ್ ಟ್ರೆಕ್ಕಿಂಗ್ ಎಂಚಿತ್ತಿನಿಯಾ? ಟ್ರೆಕ್ಕಿಂಗ್ ಎಂಚಿತ್ತೀನಿ ನಮ್ಮ ಟ್ರೆಕ್ಕಿಂಗ್ ಬೈದ್ನಾಕೊಂಡ್ರ ಕೇನ್ಗ ಟ್ರೆಕ್ಕಿಂಗ್ ಎಂಚಿತ್ತೀನಿ, ಟ್ರೆಕ್ಕಿಂಗ್ ಎಂಚಿತ್ತೀನಿಯಾ ಸಲೀನಿ? ಟ್ರೆಕ್ಕಿಂಗ್ ಪೋದಿತ್ತ ನಮ್ಮ ಅಯ್ಯಪ್ಪ. ಕಾಂಡೆ ವಾಕಿಂಗ್ ಹೋಯ್ನಿ. ಈಗ ಕಾಂಡೆ ಬೇಗ. ಟ್ರೆಕ್ಕಿಂಗ್ ಲೆಸೋಂ ಪೋಯಿರ್ಕ ಸಾತ್ ಬೇಗ ಲಕ್ಕದ 7 ಗಂಟೆಗೆ ಖಾಲಿ ಒಂಜಿ ಸರ್ಕಲ್ ಇಂಚ ರೌಂಡ್ ಹಾಕಾಯಿರು ಕನತ್ ಪಿರ ಬುಡಿಯರು. ಸೊ ಅವು ಒಂಜಿ ಟ್ರೆಕ್ಕಿಂಗ್ ಐಕ್ ಮಣ್ಣು ಪಾಡಾಡಿಂದಿತ್ತು. ನಮ್ಮ ಪಿದಾಡಿಯ ಬ್ರೇಕ್ಫಾಸ್ಟ್ ಮಲ್ತು ನಾನು ದೂರ ದೂರ ಪೋರುಂಡು ಬೀಚಿಗೆ ಬೊಕ್ಕ ಮ್ಯಾಂಗ್ರೋವ್ ಫಾರೆಸ್ಟ್. ಬೊಕ್ಕ ರಡ್ ಕೊಡೊಂಜಿ ಪಾಯಿಂಟ್ ಉಂಡು ಅವ್ಲು ಅಂತಾರೆ. ಸಾರಿ, ಟೋಟಲ್ ಮೂಜಿ ಪ್ಲೇಸ್ ಪೋರುಂಡು ದೂರ ದೂರ ಗೊತ್ತಿಜ್ಜಿ. ಸೊ ಈಗ ಆಂದಿವೆ ಪೋನ ಮಾತಾ ಪೋಯಿನಡೆ ಪೂರ ನಿಗ್ಲೆ ತೋಪವೇನೆ ದೂರ ದೂರ ಪೋರುಂಡು. ಸದ್ಯಕ್ಕೆ ಇದು ಪೋದು ಬಸ್ ಕುಲ್ಲುಗ ಬೊಕ್ಕಡೆ ಪೋದು ನಿಗ್ಲಿಗೆ ಬೊಕ್ಕದ ಜಾಗ ತೋಪವೆ. ಸೊ ಗೈಸ್, ಕಾಂಡೆ ಗಾಡಿ 10 ಗಂಟೆ ಕುಲ್ಲೆಕುಲು. ಸೊ ಇತ್ತೆ ತೀರ್ಥ ಜತ್ತ. ಸೊ ನಮ್ಮ ಇತ್ತೆ ಬೈದ ಮಿರ್ಜಾನ್ ಫೋರ್ಟ್ಗೆ. ಸೊ ಮಿರ್ಜಾನ್ ಫೋರ್ಟ್ ನಮ್ಮನ್ನ ಪಿರೋಡ್ ತೂರಿ ನಿಕುಲು ಸ್ವಲ್ಪ ಉಂಡು. ಸದ್ಯಗಿತ್ತೆ ಪೋಂದು ಲಂಚಿಗೆ. ಸೊ ನಮ್ಮನ್ನ ಟೀಮ್ ಫುಲ್ ಎದುರು ಪೋತುಂಡು. ಸೊ ಬಲಿ ಜಾಯ್ನ್ ಹಾಕ. ಸೊ ಗೈಸ್, ಭಯಂಕರ ದೊಂಬುಂಡು. ಸೊ ಬ್ಲಸ್ಟ್ ಅಂತ ದಿಕ್ಕಿನಟೆ. ಸೊ ಹಿಂದಿ ಮಿರ್ಜಾನ್ ಫೋರ್ಟ್ದ ಸೈಡ್ ಉಲ್ಲ. ಸೊ ಇದು ಮಿರ್ಜಾನ್ ಫೋರ್ಟ್ ಗುಲಾಯಿ ಪೋಡು ಎಂಚ ಪೇ. ಶುರು ಬರ್ಪುನೈ. ಸುರುವೆ ಬರ್ ಓಕೆ. ನಿಂಗೆ ಏರ್ ಬೈದಿಯಾ ಸುರುಕ್ಕೆ ಬರ್ ನೀ ಫಸ್ಟ್ ಬರ್. ಪೋಯ ನಮ್ಮ ಉಲೈ. ಯಾ ಇನ್ನೇ ಸುರು ಬರ್ತೇನೆ. ಸೊ ಬಲೆ ಗೈಸ್, ಫೋಟೋ ಒಂಜಿ ಎಂಚ ಉಂಡುಂದು ತುಕ ಇಂಚ ತೋರ ಮಸ್ತ್ ಮಲ್ಲ ತೋಜೊಂದುಂಡು. ಸೊ ಪೊಯ್. ಸೊ ಗೈಸ್, ಇತ್ತ ಫೋಟೋಗೆ ಎಂಟರ್ ಅವರ ಬತ್ತ. ಸೊ ನಮ್ಮ ಟೀಮ್ ಎದುರು ಫುಲ್ ಆಗಿ ಪೋತೀರಿ. ಸೊ ಬಲಿ ನಮ್ಮಲ್ಲಿ ಎಂಟರ್ ಹಾಕ ಬೆಲೆ ಬ್ಲೆಸ್ಟನ್. ಭಯಂಕರ ಉಂಟದ ಕಟ್ಟಂದ ಕಟ್ಟಿಲೆಕ್ಕನೆ ಉಂಡು ಮಾರೆ ಅದೆಲ್ಲ ಡ್ಯಾಮೇಜ್ ಆಯ್ತು ಸ್ವಲ್ಪ. ಸೊ ಸೆಟ್ ಮೇಂಟೈನ್ ಮಲ್ದಿತ್ತಿರ್ತಲ್ಲಿ ಫೋಟೋ. ಎಂದೆ ನಮ್ಮನೊಂಜಿ ಪೀಸ್ ಮಿತ್ತೂರುಂಟು. ಆಕ್ರಮಣ ಮಲ್ಪಾವೆ ನಿಕ್ ನಟನೆ. ಮಿರ್ಜಾನ್ ಫೋರ್ಟ್ ಅಲ್ಲಿ ಟೈಮಿಂಗ್ ಉಂಟು. ಟೈಮಿಂಗ್ ಐತಿ morning 8 to 5:30 PM. So guys, Mirjan fort ಬರ್ನಾಗಲು ಈ ಟೈಮಿಂಗ್ ಬಲಿ. ಸೊ ನಮ್ಮ ಉಲೈ ಎಂಟರ್ ಆಯಾ, ಉಲೈ ಎಂಟರ್ ಆಯಾ. ಬಾ ಒಂದು. ಬಾರಿ ಬೆಚ್ಚ ಉಂಡು ಮಾರೆ. ಭಯಂಕರ ನಾ ಸುತ್ತದ ಬೆಚ್ಚ ಹಾಕೊಂಡು ಮಾರೆ. ಏನೊಂದು ಅವು ಕಳ್ಳ ಸುರಂಗಯ್ಯ. ಬರ್ಕ ಪೊಯ್. ಅವು ಐಟ್ ಬರ್ರ ಇಜ್ಜಿ. ಹೋಗೊಂದು. ಒಂದು ಮಿತ್ತು ಬರ್ರ ಇತ್ತೇನೆ, ಒಂದು ಮುಲ್ಪ ಸ್ಟಾಪ್ ಅಂತ. ಇದರ ಜೊತೆ ಪೋಲಿಯಾ, ಜೊತೆ ಪೋಲಿಯಾ? ಇಜ್ಜಿ. They. ನಾವು ಮುಲ್ಪರ್ದು ಬರ್ಪುಂಡು. ಅದು ಖಾಲಿ ಪನಿಷೇಬಲ್ ವಾರ್ನಿಂಗ್ ಮರೆತೆ ನೈಟ್ ಬರ್ಪುನ ಅಂದ್ಯಾ? ಎಬ್ಬೆ ಒಂದು ಮುಲ್ತಡೆ ರೂಟಾ. ಅವು ಪಂಡ ಲಡಾಯಿ ಆನ್ ಹಾಕೊಂಡತ್ತ ತತ್ತ ಮೆಲ್ಲ ಪೂರ ಐಟ್ ಅಲ್ಪ ಕಲ್ಲು ಮಾತ ದಿಪ್ಪ. ಸೊ ಗೈಸ್, ಆ ಒಂಜಿ ಎಲ್ಲೆ ಒಟ್ಟೆಡ್ ಪೋರ ಬಲ್ಲಿಗೆ ಸೇಣಜಿ ಮಣ್ಣು ಮಾಡ್ಲಿ. ಉಲೈ ಪೋಂದಿಲ್ಲ. ದೊಮ್ಮುಂಡ ಅಂದಲ್ಪ. ಓಹೋ, ಸೊ ಗೈಸ್, ಉಲ್ಲ ಎಂಟರ್ ಆತ. ಓಹೋ ಹೋ, ಬತ್ತ. ಸಿಪಾಯಿ, उसको जेल में डाल दो. ಬರ್ರಿ, ನಾವು ಅಲ್ಪ ಅಲ್ಪ ಪೂರ ಕಡೆ ಪೋದರಕ್ಕ ಒಂಜೆ ಗಂಟೆ ಒಂದು ಸೈಪು. ಸೊ ಗೈಸ್, ಟಾಪಿಗೆ ಬೈದೈತೆ. ಸೊ ಫೋಟೋದ ಟಾಪ್ಡಲ್ಲೇ. ಸೊ ಕಟ್ ತಿರ್ತಿಡಲ್ತಿ ಇತ್ತೆ ಮಿತ್ತುಲ್ಲೆ ಟಾಪ್ಡ್ ಸುತ್ತಿಲ್ಲ ಗೈಸ್, ಎಂಚ ತೋಜಂದಂತದೆ. ಸೊ ಫೋಟೋದ ಟಾಪ್ಡಲ್ಲ ಇತ್ತೆ. ನಾವು ಸುತ್ತಾಡ್ಲ ವಾಚ್ ಚೇಂಬರ್ ಕಟ್ಟಿಲೆಕೊಂಡು ಸುತ್ತಾಡು. ಸೊ ಗೈಸ್, ನಾಲ್ ಸುತ್ತ ನಿಜ ಒಂಜಿ ಚೇಂಬರ್ ಉಂಟುಲಿ ಒಂದೊಂಜಿ ಉಂಡು. ಸೊ ಯಾನಂತಂದೊಂಜಿ ಅಲ್ಪೊಂಜಿ ಬೊಕ್ಕ ಹೋವ್ಲೊಂಜಿ. ಈ ವಾಚ್ಮ್ಯಾನ್ ಲೆಗ್ ಒಂಥರ ಅಲ್ಪ ಅಲ್ಪ ಜಾಗ ಕಟ್ಟದಿತ್ತೀರ ಬರ್ನಗ್ಲಿಂತು ವರ್ಣದ ಅನ್ನಿಪ್ಪಡು. ಸೊ ದಾತ ಕತೆ ನೀರೇ ಗೊತ್ತು. ಸೊ ಅಂತಿಂತು ಉಂಡು. ನಾಲ್ ಸುತ್ತಾಡು ನಾಲಂಚಿನ ಚೇಂಬರ್ ಉಂಟು. ಬರೀ ಎದುರು ಪೋಯಿ ಅಲ್ಪ ಎದುರು ಸ್ಪಿಲಲ್ಲಿ ಭಯಂಕರದ ಒಂದಿನ ನೀರಾ. ಅವು ಗೊತ್ತಿಜಿ ಗುವೆಲ್ಲ. ನೀರುಂಡ. ಇಜ್ಜಿ, ತೋಜಿಜಿ. ಐಕ್ ಪೋಲೆ ನಡ್ಸೊಂದು ಇತ್ತು. ಗೊತ್ತಿ ಬ್ರೋ. ಸೊ ಗೈಸ್, ಮಿರ್ಜಾನ್ ಫೋಟೋದ ಟಾಪ್ ಇಲ್ಲ. ಸೊ ಇನ್ಸ ಒಂಜಿ ಓಪನ್ ಜಾಗ ಇತ್ತು. ಸೊ ಅಡೆ ಬತ್ತ. ಸೊ ಯಾನ್ಲ ಬ್ಲೆಸ್ಟ್ ಅನ್ಲಿಲ್ಲ ಬೊಕ್ಕ ತಗೊಳ ಅಂಚಿ ತಿರ್ಗೊಂದುಲ್ಲೇರಿ. ಸೊ ಒಂದಿನ ರೀಕನ್ಸ್ಟ್ರಕ್ಟ್ ಮಲ್ತೊಂದುಲ್ಲೇರಿ ಪಂಡ ಡ್ಯಾಮೇಜ್ ಆದ್ ನಾವು ಪಾರ್ಟ್ಸ್ ಪೂರ ಫಿಲ್ ಮಲ್ತೊಂದುಲ್ಲೇರಿ ಇತ್ತೆ ಕೂಡ. ಸ್ವಲ್ಪ ತುಲ ಅಲ್ಪ ಒಂಜಿ ಪೋತುನು ಪೂರ ಫಿಲ್ ಮಲ್ತೊಂದುಲ್ಲೇರಿ. ಸೊ ಸಾಧಾರಣ ರಿಪೇರ್ ಆವೊಂದುಂಡು. ಸೊ ಓಲ್ಡ್ ಅತಿ ಆ ಟೈಮ್ ಮಲ್ದಿನ ಇತ್ತೆ ಅಡೆಗೆ ಸೆಟ್ ಮಲ್ತೊಂದುಲ್ಲೇರಿ. ಭಯಂಕರ ಉಂಡು ಮಾತ್ರ. ನೆಡದ್ ಮೇಲೆ ಈತ್ ಮಲ್ಲ ಫೋಟೋ ಪೋಜಿತ್ತು. ಇಂದು ಮಿರ್ಜಾನ್ ಫೋಟೋ ಈತ್ ಮಲ್ಲ ತೂಯಿನಿ ಆಮೆ. ಜೈಲ್, ಜೈಲ್ ಒಂದು ಜೈಲ್. ಸೊ ಗೈಸ್, ಇಂದೆ ಗೈಸ್, ಕೋಟೆ ಒಂಜಿ ಜೈಲ್ ಉಂಡು. ತುಲಿ ಏತು ಗುಂಡಿ ಉಂಡು ದಾದ ಗೊತ್ತಿಜ್ಜಿ, ಬಟ್ ಮೂಲೊಂಜಿ ಜೈಲ್ ಉಂಡು. ಬ್ಲೆಸ್ ಪೋಪನ. ಎಂಚಿನ ಉಲೈ ಪೋಪುನು ಕೈದಿಯಾ ಓರೆ? ತುಲಿ ಗೈಸ್, ಅಂಡರ್ ಗ್ರೌಂಡ್ ಜೈಲ್ ಮಲ್ದಿತ್ತೀರಿ. ಸ್ವಲ್ಪ ರೂಮು ಟಾಯ್ಲೆಟ್ ಮಾತ್ರ ಉಂಡುಗೆ ಸ್ಟೀವ್ ಬಂಡಿ ಗೊತ್ತಿಜ್ಜಿ ದಾದ ಕತೆ. ಸುತ್ತಲೇ ಗೈಸ್, ನಾನು ಅಡುಬಿಟ್ರಲ್ಲ. ಸೊ ಇಂಚ ಸಾಧಾರಣ ಪೂರ ಡೆಮಾಲಿಶ್ ಆತು. ಕೂಡ. ಪಡಿ ಪಡಿ ಆತು. ಸರಿ. ರೀಕನ್ಸ್ಟ್ರಕ್ಷನ್ ನಾವು ಒಂದು ಬಟ್ ಉಲೈದ ಮಲ್ಪುಜಿ ಪಿದೇದ ಖಾಲಿ ಕಾಂಪೌಂಡ್ ಸರೌಂಡ್ ಮಲ್ತೊಂದಿಲ್ಲ ಅದು ಪಕ್ಕದ ಇಂಚ. ಸರಿ ಸರಿ ಗೈಸ್, ಅಲ್ಲಿ ರಿಪೇರ್ ರಿಪೇರ್ ಆವೊಂದುಂಡು. ಹೊಸತ್ತ ಕಾಲ ಕಟ್ಟೇನೆ ಪೂರ ಒಂದು ರಿಪೇರ್ ಆವೊಂದುಂಡು. ಅಂಚಿದ ರಿಪೇರಿ. ಬಾಕಿದ ಅವು ಅವು ಒರಿಜಿನಲ್ ಅಪೇದ. ದುಂಬುದ. ಸೊ ದುಂಬುದ ಮುರಕ ಮುರಕಲ್ ತೂನ ಗೊತ್ತಾಪು. ಇತ್ತದ ಇತ್ತದ ಮುರಕಲ್ ತೂನ ಗೊತ್ತಾಪು. ಸೊ ದುಂಬುದ ಮುರಕಲ್ದ ಲೆಂತ್ ಮಸ್ತ್ ಇತ್ತು. ಇತ್ತದ ಮುರಕಲ್ದ ಈತೆ ಇಪ್ಪು ಲೆಂತ್. ಸೊ ಗೈಸ್, ಬಲಿ ನಾನು ಅಂಚೆಡ್ ಪಿದೆ ಪೋಯಿ. ಅಂಚಿ ಪೋಯಿ. ಸೊ ಗೈಸ್, ನಮ್ಮ ಕೊಡೊಂಜಿ ಚೇಂಬರ್ ಪೋಂದುಲ್ಲ. ಸ್ವಲ್ಪ ಮಲ್ತ್ ತಿರುಗಿದ್ ಬತ್ತ. ಮೂಲೊಂಜಿ ತಿರ್ತೊಂಜಿ ಡೌನ್ ಕೊಡೊಂಜಿ ಚೇಂಬರ್ ಉಂಡು. ಸೈತಿ ಬಲಿ ಅಡೆ ಪೋದ. ಹೌದು, ಅದನ್ನು ತುಕ. ಓಹೋ ಹೋ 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 ಓಹೋ, ಉಂದೇನ ಮರೆ. ಆಸ್ಥಾನ ನಾನು. ಒಂದು ಉಂದಿಪ್ಪೊಡಿ ಆಕಲ್ನ ಸಭೆ ಸೇರುಂಡತ್ತ. ಒಂದು ಆಸ್ಥಾನ. ಸಭೆ ಸೇರಿನ ಜಾಗ ಇಪ್ಪೊಡು. ರಾಜ ರಾಜ ಹಾಕುಲ್ರ. ಅವೇ ಓ ಸತ್ಯ ಓ. ಸಗಸ್ತಿಲ್ಲ ಗೈಸ್, ಮೂಲೊಂಜಿ ಸ್ಟೇಜ್ ಉಂಟು. ಅವು ಆದ್ರೆ ನೀನು ಇತ್ತು ನಾಕುಲು ಏನೇನು ಪೇರು ಮುಜ್ರಾ. ಮಂತ್ರಿ ನಾಕುಲು ಮೂಲಕುಲು. ಸಗಸ್ತಿಲ್ಲ ಗೈಸ್, ಮೂಲೊಂಜಿ ಸ್ಟೇಜ್ ಉಂಟು ಸರಿ. ಸೊ ಸುತ್ತ ಕಾಂಪೌಂಡ್ ಉಂಟು. ಸೊ ನಡುಟು ಮೂಲೊಂಜಿ ಸ್ಟೇಜ್ ಮಲ್ದೇರು, ದಾದೆಗೆ ಮಲ್ದೇರು. ದಾದ ಕತ್ತೆ ನೀರೇ ಗೊತ್ತು. ಪನ್ರಾಬ್ಜಿ ಮಾರೆ, ಅವು ಒಂದು ತೂವರ ಟೆಂಪಲ್ ಲೆಕ್ಕ ಉಂಡು ಮಾರೆ. ಟೆಂಪಲ್ ಪಂಡ ಸಾರಿ ಅಕಲ್ನ. ಸೊ ಗೈಸ್, ಒಂದು ಒನ್ ಟೈಪ್ ದೇವರ ದೀಪನ ಜಾಗದಲ್ಲಿ ಕೊಂಡು ಎರೆ ಗೊತ್ತು ದಾದ ದೀವನ ಇತ್ತೀರ. ಸೊ ಸದ್ಯಕ್ಕೆ ಇಂಚ ಉಂಟು ಒಂದು ಸ್ಟೇಜ್ ಅಲ್ಲಿ, ಒಂದು ತಿರ್ತು ಬೊಕ್ಕ ಸಭೆ ಕೊಲ್ರ ಒಂದೊಂದು ಸ್ಟೇಜ್. ಸೊ ಇಂಚುಂಡು ಸದ್ಯಕ್ಕೆ ತೂಪು ಲೆಕ್ಕ, ಬೊಕ್ಕ ದಾದಂದಿರೆ ಗೊತ್ತು. ಸೊ ಜಾಗ ಅಂತೂ ಸಕ್ಕತ್ತು. ಮರ್ಜಾನ್ ಫೋಟೋ ಬಿದ್ದೆ ಬತ್ತ ಎಂಚಾನ್ ಬ್ಲೆಸ್ಟಾನ್ ಉಲೈ. ಬಾರಿ ಖುಷಿ ಮಾರೆ, ಬಾರಿ ಮಲ್ಲ ಉಂಡು ಯಾ. ಎಕರೆ ಗಟ್ಟಲೆ ಅಡಿಚ. ಬೋಕ ಬಾರಿ ಮಲ್ಲ ಉಂಡು ಸೊ ಮಾರೆ. ಗೈಸ್, ಮಿರ್ಜಾನ್ ಫೋಟೋ ಅಂತೂ ಖುಷಿ ಆಂಡ್. ದಮಣ ಫುಲ್ ತುಯಾ ನನ್ನ ಬೇತೆ ರಡ್ಡ್ ಡೆಸ್ಟಿನೇಷನ್ ಪೋರ್ ಉಂಡು. ಬೇತೆ ಎರಡು ಮೂರು ಜಾಗ ಡಿಸೈಡ್ ಮಲ್ದೀತ. ಸೊ ಅವು ಜಾಗ ಅಡೆ ಪೋತುಕ. ಸದ್ಯಕ್ಕೆ ಮಿರ್ಜಾನ್ ಫೋಟೋ ಹಿಡಿದು ಪಿದಾಡ್ಕ. ಸೊ ಗೈಸ್, ಮ್ಯಾಂಗ್ರೋವ್ ಫಾರೆಸ್ಟ್ ಇದ್ದಾರೆ. ನಮ್ಮನ್ನು ಬೋರ್ಡ್ ಗುಲ್ಲಾಜಿರಿ ಬೋಟ್ ಸೂಪರ್ ಫುಲ್ ಪ್ಯಾಕೇಜ್ ಉಂಟು. ಸೊ ಗೈಸ್, ಪ್ಯಾಕೇಜ್ ಫುಲ್ ಉಂಟು ಬೋಟದ. ಸೊ ಎನ್ನೋಟ ಫ್ಲಾಟ್ ಕುಲ್ದಿ ಎಸ್ ಬೇರೆ ಪೊಡಿಟ್ ಕುಲ್ದಿ ಸ್ವಲ್ಪ ತಾಲ್ವೆ ಗೊತ್ತಿಚ್ಚಿ. ಇತ್ತೆ ಆತ ಎಡ್ಡೆ ಸೀನರಿ ಎದುರು ಪೊತ್ತು ಓಡು. ನನ್ನ ಮ್ಯಾಂಗ್ರೋವ್ ತುಲಾಯಿ ಪೋಡದ ನಮಕ್ ನಡಪುನ ಬೇಲೆ ಇತ್ತು. ನನ್ನ ನಡಪುನ ಬೇಲೆ ಕಮ್ಮಿ ಮಲ್ತು ಬೋಟ್ ಕೊರಿಯರು. ಬೇರೆ ನಡಪುರ ಬಿಡ್ಸಿ. ನಡಪುನ ಬೇಲೆ. ಸೊ ಇತ್ತೆ ಸದ್ಯಕ್ಕೆ ಇತ್ತೆ ಎಂಟರ್ ಆಪ ನಮ್ಮ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಉಲೈ. ನನಗೆ ಉಲೈದ ವ್ಯೂ ತೋಪಾವೆ, ನಾವು ಉಲೈದ ವ್ಯೂ ತೂಲಿ. I've been counting down the days, counting down the days to get out. I've been looking for a way, looking for a way from this town. And you're too far away, you're too far away to help me now. So I'm counting down the days, counting down the days to get out. 'Cause I need to learn to. Captain ಸಾಫಾರ್. Speed ahead. Fly from the end, so I'm full speed ahead. Full speed ahead. Full speed ahead. I've been staring at the sun, staring at the sun in my eyes. I've been keeping on the run, keeping on the run every night. But you're too far away, you're too far away to see the signs. So I'm staring at the sun, staring at the sun till I'm dry. 'Cause I need to learn to forget. Guys, ಬೋಟ್ದ top ಕುಲ್ತಾನೆ. ಸೊ ಎಲ್ಲ ಇಂಚಿಡ್ದು ಸ್ಟೀವ್ ಇಲ್ಲಿ ಸ್ಟೀವ್ ಬಲ ಬಲ ಪನ ಎಂಚ ಒಂದು ಉಂಡು, ಮಸ್ತ್ ಉಂಡು, ಬಾ ಬಾ ಬಾ. ಆಂಡ ಮೋಸ ಆಲ್ತಿರತ್ತ ಮಾರೆ. ಮ್ಯಾಂಗ್ರೋ ತುಲೈಕೊನ ತುಲೈಕೊನೆ ನಿಂಚದ ವಿದ್ಯಾರ್ಥಿ ತೋಪೇನೆ ಮ್ಯಾಂಗ್ರೋ. ಸೊ ಗೈಸ್, ಉಲೈಲೆ ತೋತು ಬೋಟ್ ಉಲೈಕೊನ ರಾಪಿ ಬೋಟ್ ಉದ್ದೊಟ್ಟಿಗೆ ಅಂಚದ ಖಾಲಿ ಪಿದಾಯಿ ತಿರ್ಗಾಯರು. ಸೊ ಪಿದಾಯಿ ತಿರ್ಗದ್ನ ವಿಡಿಯೋ ಪಾಡ್ದೆ. ಸೊ ನನ್ನ ಮ್ಯಾಂಗ್ರೋದ ಉಲೈದ ದಾತ ಕತ್ತಿದ್ ನಲ್ಲ ಗೊತ್ತಿಜ್ಜಿ. ಬೀಚಿಗ್ಲ ಪೋರುಂಡು. ಸೊ ತುದುಕ ದಾದ ಮತ್ತೆ ಆಪುಂಡು. ಸೊ ಗೈಸ್, ಇಲ್ಲಿ ಮೂಲು ಕ್ಲೀನ್ ತೋಜೊಂದುಂಟು ನಮ್ಮನ ಮ್ಯಾಂಗ್ರೋ. ಪೊರ್ಲುಂಡು ಮಾರೆ. ಅವು ಎಲ್ಲಿಲ್ಲ ಗಿಡಕುಲತ್ತ ದೈಕುಲತ್ತ. ಸೊ ಗೈಸ್, ಮ್ಯಾಂಗ್ರೋ ದೈಕುಲ್ದುರಿ ಸಾಧಾರಣ ಮಲ್ಲಾತ ನಲ್ಲ ಅವರು. ಸೊ ನಮ್ಮಕ್ಕ ಕ್ಲೋಸ್ ಕೊನ ಇದ್ದೇವೆ. ಸೊ ಯಾನೇ ವಿಡಿಯೋ ಕ್ಲೋಸ್ ಮಲ್ತಂದ್ರೆ. ಸೊ ಇದ್ದಿಲ್ಲ ಮಲ್ಲ ಮ್ಯಾಂಗ್ರೋ ಮರ ಟ್ರೀಸ್ ಉಂಟು. ಸೊ ರಡ್ಡ್ ಬೋಟ್ ಬರೋದುಂಟು. ಸೊ ನಮ್ಮಲ್ಲಿ ಲಂಚ್ ಪೋಂದಿತ್ತು. ಮುಲ್ಪ ರಿವರ್ಸ್ ಹಾಕರ್ನ. ಅವೇನ ಎದುದೆನ್ನ ಎದುದೆನ್ನ. She galvanized me, steady like steel, back on my feet, living for the thrill again, loving for another day. Satisfy me. Gave me what I want, just what we need. Never too far away. Loving for another day. But she asked for something more. She asked for, yeah, she asked for something beautiful. She asked for, yeah, she asked for. So finally guys, ಇಲ್ಲಾಗ ಬತ್ತು ರೀಚ್ ಆತ. ಸೊ ನೈಟ್ 9:45. ಸೊ ನಮಕ್ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಲೇಟ್ ಆಂಡ್. ಸೊ ಅದನ್ನು ಆಜಿ ಆಜರ ಗಂಟೆ ಆಂಡ್. ಸೊ ಅಲ್ತ್ ಓಷನ್ ಪಕ್ಕ ಬೀಚಿಗೆ ಪೋರಾಯ್ಜಿ. ಸೊ ಸೀದಾ ಬಸ್ ಕುಲ್ದು ಇಲ್ಲಾಗೆ ಬತ್ತ. ಸೊ ಅಲ್ತ್ ಜೈದ್ನ ಯಾನ್ ಲಕ್ಕಿ ಸೀದಾ ಮೂಲು ಮಿಯರ್ಗೆ ಬತ್ತಿ ಬೊಕ್ಕನಿ. ಸೊ ಗಟ್ಟಿ ಎತ್ತಿತ್ತೆ ಬಸ್ಸಿಟ್ಟು ಅಂಚಿತ್ತೆ ಬತ್ತು ಇಲ್ಲಾಗೆ ಎತ್ತದೆ 9:50. ಸೊ ನನ್ನ ಇತ್ತೆ ಜಪ್ಪುನು. ಸೊ ಮಿರ್ಜಾನ್ ಫೋರ್ಟು ಪ್ಲಸ್ ಮ್ಯಾಂಗ್ರೋವ್ ಫಾರೆಸ್ಟ್. ಸೊ ನಮ್ಮ ನಡತೊಂದು ಪೋಂಡನಿ ಮಸ್ತ್ ಎಕ್ಸ್ಪ್ಲೋರ್ ಮಲ್ಪೊಲಿ ಮ್ಯಾಂಗ್ರೋವ್ ಫಾರೆಸ್ಟ್. ಸೊ ಯಾನ್ ನಿಕ್ಲೆಗ್ ಬೋಟ್ದ ರೈಡ್ ರೆಕಮೆಂಡ್ ಮಲ್ಪುಜಿ. ನಿಕ್ಲೆಗ್ ಬೋಟ್ದ ರೈಡ್ ಎಂಜಾಯ್ ಮಲ್ಪರೆ ಇತ್ತಂಡ ಓಕೆ, ಬಟ್ ಮ್ಯಾಂಗ್ರೋವ್ ಫಾರೆಸ್ಟ್ ನಿಕ್ಲೆಗ್ ತೂವೊಡು, ವೈಬ್ ಎಂಜಾಯ್ ಮಲ್ಪೊಡಂದಾಂಡ ನೋ, ಒಂದು ಬೋಟ್ ಗೆತ್ತೊನೊಚ್ಚಿ. ಐಡ್ದ್ ಬದಲು ನಿಕುಲು ವಾಕಿಂಗ್ ಮಲ್ತೊಂದು ಪೋಲಿ ಮ್ಯಾಂಗ್ರೋವ್ ಫಾರೆಸ್ಟ್ ಉಲ ಹಿಡ್ದು ನಿಕ್ಲೆಗ್ ಎಡ್ಡೆ ವ್ಯೂ ತಿಕ್ಕೊಂಡು ತೂವರ. ಸೊ ಪಿದಾಯ್ಡ್ದು ನಿಕ್ಲೆಗ್ ಮ್ಯಾಂಗ್ರೋವ್ ಮುಟ್ಟ ಕೊನೊಪುಜೆರ್. ಸೊ ಐತ ಔಟ್ ಸೈಡ್ ನಿಕ್ಲೆ ತಿರ್ಗೊಂದು ಪೋಪೆರ್ ಆತೆ, ಉಲಾಯಿಡೆ ತೋಪುಜೆರ್. ಇಂಚಿಡ್ದಾಂಡ ಉಲಾಯಿಡ್ದು ಪೋಯ್ ನಿಕುಲು ನಡತೊಂದು ಲೈಕ್ ಮಲ್ತು ತೂವೊಲಿ. ಸೊ ಇಂಚ ಪೋಪಂಡ ನಡತೊಂದು ಪೋಲಿ, ಬೋಟ್ ಬೊಡ್ಚಿ. ಸೊ ಇಂಚ ನಾರ್ಮಲ್ ನಿಕ್ಲೆಗ್ ಎಡ್ಡೆ ತೋಜುಂಡು. ಬೊಕ್ಕ ಇನಿತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಆ ವಿಡಿಯೋ ಒಂಜಿ ಲೈಕ್ ಮಲ್ಪಲೆ. ಅಂಚನೆ ನಿಕುಲು ಮನೆ ಚಾನಲ್ ಪೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ಚಾನಲ್ ಸಬ್ಸ್ಕ್ರೈಬರ್ಸ್ ಅಂತ ಕಮ್ಮಿ ಆತೆ, ಪ್ಲಸ್ ವ್ಯೂಸ್ ಅಂತ ಡೌನ್ ಆನ್ ಬೈದ್ರಿ. ದಾಯೆ ಪೊಸತ್ಲಾ ವಿಡಿಯೋ ಅಲ್ಪ ಬೊಕ್ಕ ಒರಿಯೇ ಇಪ್ಪುನು, ರಾಹುಲ್ ಇಜ್ಜೆರ್, ತಿಕ್ಲ್ ಇಜ್ಜೆರ್. ಸೊ ಆಯ್ನದ ಒರಿಯ ಮೇಂಟೈನ್ ಮಲ್ತೊಂದುಲ್ಲೆ ಇತ್ತೆ ಸದ್ಯಗಾನೆ. ಸೊ ಏರ್ ಮಾತ ತೂವೊಂದುಲ್ಲಾರ್, ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂತ ಸಪೋರ್ಟ್ ಮಲ್ಪಲೆ ಅಂತ ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲೆ. Thank you so much for watching, guys. Take care and bye bye.